ಅರ್ಧ ಸ್ಪೂನ್ ದಾದ್ದು ಚಿಲ್ಲಿ ಸಲ್ಮೇಲು ಗಾಯ್ಸ್ ಎಂಕ್ ಟ್ರೀಟ್ಮೆಂಟ್ ನಡತೊಂದುಂಡು ಗಾಯ್ಸ್ ನಿಕಲ್ಡ ಪನ್ಪೆ ದಾದ ವಿಷಯ ಬಂದು ಎಂಕೊಂಜಿ ಟ್ರೀಟ್ಮೆಂಟ್ ನಾ ಒಂದುಂಡು ಇತ್ತೆ ಸುರು ನಾ ಮಟ್ಟಿಲ್ ಮನ್ಪುಗ ಓದು ಕಿಚನ್ ಪೂರ ಮೆಸ್ಸಿ ಮೆಸ್ಸಿ ಉಂಡು ಕೊಡಕ ಅಂದ ಆಯ್ಶುಗು ಕಾಯಿ ಕೊಕ್ಕು ತಿನ್ರ ಆಸೆ ಆತಂಡಿಗೆ ಅಂದ ಮೂರ್ದು ತಿಂತಿಲ್ತುಲಾಗ ಎನ್ನಮ್ಮೆ ಪುಲಿ ಇಜ್ಜಿ ಚುನ್ನ ಕುಕ್ಕು ಪುಳಿ ಇಜ್ಜಿ ಬಂಡ ಗಾಯ್ಸ್ ದಾದ ಗೊತ್ತಂದೆ ಯಾನಿಗ್ಲೆ ಮುರಾಣಿ ತೋಷ್ಪಾಯತ ಪೇರ್ದ ಬಾವೆ ಫುಲ್ ಆಗಿತ್ತು ತಂದು ಈತ್ ಬೆಣ್ಣೆದೆತ್ತೆ ಕಾಂಡೆ ಅಮಸ್ಸರಡ ಪಿದಾಡಿ ಬೊಕ್ಕ ಬೆಣ್ಣೆದೆತ್ತೀನಿ ಎಣ್ಣೆ ಗೊತ್ತು ಎಂಚದೆತ್ತೀನಿ ಗೊತ್ತುಂಡ ಯಾನ್ ಮಸ್ತ್ ಈಸೀಟ್ ಈ ಬೆಣ್ಣೆದೆ ಇದೆ ಎಂಚದೆ ಇದೀನಿ ಪಂದ್ ತೋಚ್ಪಾವೆ ಐಡ್ದುಂಬೆಂಕ್ ನಿಕಳ್ಳ ಚೂರು 12 ಪಂಡೆ ತೆಕ್ಕಡ ಅವೆನ್ ಸುರುಟು ಪನ್ಪೆ ಬೊಕ್ಯಾನ್ ಈ ಬೆಣ್ಣೆದೆತ್ತಿ ನಾನು ತೋಚ್ಪಾವೆ ಎನ್ನ ವ್ಲಾಗ್ ನಿಕಲು ತೂವೊಂದಿಪ್ಪರ್ ಎನ್ನ ಚೇಂಜಸ್ ಆದಾತ್ ನನ್ನ ಫೇಸ್ ಎಂಚ ಎತ್ತಂಡು ಪೂರ ಐಕೆ ಅನಿಕ್ಲೆ ಗೊಂಜಿನಿ ಪನ್ಕ ಬಂದು ಎನ್ನ ಟ್ರೀಟ್ಮೆಂಟ್ ಅನಿಕ್ಲೆ ಪನ್ಕ ಬಂದು ಫೇಸ್ ವಾಶ್ ಮಂತ್ ಬತ್ತೆ ಬೊಕ ದಾಲ ಪಾಡ್ದಿಜಿ ಯಾನಿಕ್ಲೆ ವೀಡಿಯೋಡು ವೈಟ್ ಅದು ತೋಜೆ ಅಂಚ ಬಂದು ಎನ್ನ ಸ್ಕಿನ್ ಕ್ಲಿಯರ್ ಉಂಡು ಅರ್ಥ ಬೊಕ ವೈಟ್ ಬ್ಲ್ಯಾಕ್ ಅವು ಸೆಕೆಂಡರಿ ನಮ್ಮ ಸ್ಕಿನ್ ಏತ್ ಕ್ಲಿಯರ್ ಉಂಡು ಅವು ಮೇಯ್ನ್ ಎಂಕ್ ಏಪಲ ಆವೊಂದಿತ್ತುಂಡು ಯಾನಿ ವೈಟ್ ಇಜ್ಜಿನಲ ಮಲ್ಲೆ ಇಜ್ಜಿ ಅಂಡ ಎಂಕೊಂಜಿ ಬೇಜಾರಿತಿಂದ ಆದ ಪಂಡ ಎನ್ನ ಫೇಸ್ ಓಪನ್ ಪೋರ್ಸ್ ಗೊತ್ತಾಂಡೆ ಐಕಾನ ಅವಕ್ಕೆ ಎಂಚಿನ ಮರ್ದು ಮನ್ಪೊಡು ಹೋಮ್ ರೆಮಿಡಿ ಪೂರ ಕೆಲವು ಮಂದಿ ಆಂಡ ನಮಗೆ ಹೋಮ್ ರೆಮಿಡಿ ಏತು ಮಂತ 1 ದಿನ 2 ದಿನ ಮನ್ಪು ಬೊಕ ನಮಕ್ ಉದಾಸೀನ ಸುರಾಪ್ ನಂಚ ನಮ್ಮ ಮಲ್ಪೆರ ಪೋಪುಜಿನಿಕ್ಲೆ ತೋಜುಂಡ ಇಜ್ಜ ಗೊತ್ತುಜಿನ ಓಪನ್ ಪೋರ್ಸ್ ಉಂಡು ನೆಟೆ ಆಯ್ದು ಬೊಕ್ಕ ಪಿಂಪಲ್ ದ ಪೂರ ದುಂಬು ಪೂರ ಪಿಂಪಲ್ ಪೂರ್ನಾಗ ಯಾನು ಉಗುರುಡು ಪೂರ ಅಂದು ಮಂತ ಒಂದಿತ್ತೆ ಎಂಕ್ ಜಾಸ್ತಿ ಅಪ್ಪಿಸಿ ಎಂಕ್ ಪಿಂಪಲ್ ಉಪ್ಪೆರಲ್ಲ ಪುಂಟೋಡೆ ಎಂಕ್ ಅಂಚ ಪೂರ ಇಂಚ ಒಂದು ಆಗ್ತದೆ ಎನ್ನ ಪೊಪ್ಪನಲ್ಲ ಸೇಮ್ ಇಂಚೆನೆ ಅವ ಫೇಸ್ ಒಂದು ಫೇಸ್ ಇಂಚೆನೆ ಪಿಂಪಲ್ ಇಂಚೆಂದು ಐಕೆ ಇಂಕ ಪನೊಂತೆರ ಪೊಪ್ಪನನೆ ಬೈದಿನಿ ಪೊಪ್ಪನನೆ ಬೈದಿನಿ ಇಂಚೆನೆ ಅನ್ಕ ಇಂಕ ಒಂದು ಐನೆಟ ವಂಚ ಆತೀನಿ ಅಂಚೆ ಇಂಕ ಬಾರಿ ಬೇಜಾರೇ ಪಲ ಎನ್ನ ಫೇಸ್ ಒಂಜಿ ಕ್ಲಿಯರ್ ಪಂದ್ ಇಜ್ಜತ ಓಪನ್ ಪೋರ್ಸುಲ ಒಟ್ಟೆಟ್ಟೆಲ ಪಂದ್ ಅವು ದಾದ ಪಂಡ ಹೊರ ಕಾಂಡೆಲ ಅಕ್ಕನಾಗ ದಾಲು ಗೊತ್ತಾಪುಜು ಕ್ಲಿಯರ್ ಉಪ್ಪುಂಡು ದೊಂಬುಗು ಪೋಯಿಜ್ಜಿನ ಪುರ ಕ್ಲಿಯರ್ ಉಪ್ಪುಂಡು ಹೊರ ಮಸ್ತ್ ಸ್ವೆಟ್ ಆಂಡ್ ಇತ್ತೆಂಕ್ ಮಸ್ತ್ ಕಮ್ಮಿ ಆತಿ ನನ್ನ ಫೇಸ್ ಸ್ವೆಟ್ ಆಪು ನಾವು ಫೇಸ್ ಬೆಗರುಣ ದುಂಬು ಮಸ್ತ್ ಫೇಸ್ ಬೆಗರುನು ಒಂಜಿ ಪೌಡರ್ ಪಡ್ಲ ಪೌಡರ್ ಪೂರ ಅಪ್ಪಗನೆ ಜತ್ತು ಒಂದಿತ್ತು ಬೆಗರಡು ಆ ದೊಂಬು ಪೋಂಡ ಬೆಗರುಂಡ ಪೂರ ಜಾಸ್ತಿ ಹೈಲೈಟ್ ಒಂದಿತ್ತು ಕೂಲ್ ಆದಿತ್ತೆಡ್ ಇಲ್ಲದುಲ್ಲ ಎತ್ತೆಡ ಕಾಂಡಲ ಅಕ್ಕನ ಪೂರ ದಾಲ್ ಉಪ್ಪುಜು ಆ ಓಪನ್ ಪೋರ್ಸಲ್ ಉಪ್ಪುಜು ಆ ಇಂಚ ಗುಂಡಿಲ ತೋಜಿ ಈಜನ ಒಂಜಿ ಇಡ್ಲಿ ಮೈಪುಲ್ಲ ಅಂಚು ಗುಂಡಿ ಗುಂಡಿ ಇಪ್ಪುಂಡು ಅಂಚ ಇಂದು ನಮ್ಮ ಹೆಲ್ದಿ ಸ್ಕಿನ್ ಅತ್ತು ಇಂಚ ತಿಯರೆ ಪೋಂಡ ಐಕ್ ಯಾನ್ ಮಾತೆರ್ಲ ಯೂಸ್ ಮಲ್ಪೆರತ್ತೆ ಯಾನ್ಲ ಒಂಜಿ ಯೂಸ್ ಮಲ್ಪುಗ ಪಂದ್ ಒಂಜಿ ಇದು ಮಲ್ತೆರಲೆ ನಿಕ್ಲ ಉಡಣಿಯ ಪಂತೆ ಚೇಂಜ್ ಮಲ್ತೆ ಫೇಸ್ ವಾಶ್ ಪಂದ್ ಅಂಚ ಕ್ಯೂರ್ ಸ್ಕಿನ್ ಉಂಡತ ಆಕಲ ಒಂಜಿ ಪ್ರಾಡಕ್ಟ್ ಇಂದು ಮಲ್ಪುಗ ಫಾಲೋ ಅಪ್ ಮಲ್ಪುಗ ಪಂದ್ ಒಂಜಿ ಎಣ್ಣೆ ಅಂಚ ಎಣ್ಣೆ ಕಿಟ್ ರೆಡಿ ಮಲ್ತೆ ಕಡುಪುರಿ ಇರ್ತಲೆ ಒಂಜಿ ನಿಮಿಷ ಫೇಸ್ ವಾಶ್ ಅಲ್ಪ ಫೇಸ್ ವಾಶ್ ಮಲ್ತು ಬತ್ತ ಅಲ್ಪನಿತ್ತು ಕನಪೆ ಒಂದು ತುಲೆ ಎನ್ನ ಫೇಸ್ ವಾಶ್ ಇಂಕಂಚ 4 ಕಡುಪುಡು ಎನ್ನ ಟ್ರೀಟ್ಮೆಂಟ್ ಈ 4 ವಸ್ತು ಉಂಡು ತುಲೆ ನನಗೆ ಪನ್ಪೆ ದಾದ ಬಂದು 1 ನಿಮಿಷ ಫಸ್ಟ್ಗೆ ನಿಕ್ಲೆಗ್ ಈ ಕ್ಯೂರ್ ಸ್ಕಿನ್ ಎಂಚ ಡೌನ್ಲೋಡ್ ಮಲ್ಪುನ್ ಪಂಡ ಯಾನು ತುಲೆ ಮುಲ್ ಕಮೆಂಟ್ ಸೆಕ್ಷನ್ ಬೊಕ್ಕ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾರ್ದುಪ್ಪೆ ಆ ಲಿಂಕ್ನು ಪೋರ್ದು ನಿಕ್ಲು ಕ್ಲಿಕ್ ಮಲ್ತಂಡ ಹಾಕೊಂಡು ಅತ್ತನ ಡೈರೆಕ್ಟ್ ಪ್ಲೇ ಸ್ಟೋರ್ ಉಂಡ ಇಜ್ಜ ಸಮ ಗೊತ್ತುಜಿ ಕ್ಯೂರ್ ಸ್ಕಿನ್ ಡೌನ್ಲೋಡ್ ಮಲ್ಪಲೆ ಡೌನ್ಲೋಡ್ ಮಲ್ತಾನಾಗ ನಿಕ್ಲೆಗ್ ಅವಳು ಆಪ್ಷನ್ ಬರ್ಪುಂಡು ನಿಕ್ಲು ಮೇಲ ಫೀಮೇಲ ನಿಕ್ಲು ಪೊಣ್ಣ ಅವಳ ಆಪ್ಷನ್ ಬರ್ಪುಂಡು ಅವೆನ್ ಪೂರ ಫಿಲ್ ಮಲ್ತೊಂದು ಬಲ್ಲೆ ಯಾನ್ ಪೂರ ಸೈಡ್ ಪಾಡ್ಬೆ ನಿಕ್ಲೆಗ್ ಅವೆನ್ ಪೂರ ಫಿಲ್ ಮಲ್ತೊಂದು ಬನ್ನಾಗ ಆ್ಯಪ್ ಡೌನ್ಲೋಡ್ ಮಲ್ತಿ ಬೊಕ್ಕ ನಿಕಲ ನಂಬರ್ ಪಾರ್ದು ನಿಕಲ ನಂಬರ್ ಗೊಂಜಿ OTP ಬರ್ಪುಂಡು ಐರ್ದಕ್ಕ ನಿಕ್ಲೆಗ್ ಈ ಆ್ಯಪ್ ಓಪನ್ ಆಪುಂಡು ಐರ್ದಕ್ಕ ನಿಕುಲು ಅವಳು ನಿಕಲ ಜೆಂಡರ್ ಪಾಡೋಡು ಐರ್ದು ಬೊಕ್ಕ ನಿಕ ಆ ಲ್ಯಾಂಗ್ವೇಜ್ ಚಾಟ್ ಮನ್ಪುವಾರು ಆ ಲ್ಯಾಂಗ್ವೇಜ್ ಐಕೋ
ಓಕೆ ಕೊರೋಡು ಐದು ಬೊಕ್ಕ ನಿಕ್ಲೆಗ್ ಅಲ್ಪ ಕೇನ್ ಅಲ್ಪ ಬರ್ಪುಂಡು ಸ್ಕಿನ್ ಪ್ರಾಬ್ಲಮ್ ಹೇರ್ ಪ್ರಾಬ್ಲಮ್ ಪಂದ್ ನಿಕ್ಲೆ ಓ ಪ್ರಾಬ್ಲಮ್ ಅವನ್ ಪಂಡುಂಡ ಐದು ಬೊಕ್ಕ ಅವು ಸ್ಕ್ಯಾನ್ ಅಂತೆ ಕೊಡ್ತಾನಾಗ ನಮಕ್ ಒಂಜಿ ಡಾಕ್ಟರ್ ಚೂಸ್ ಮಲ್ತು ಕೊರ್ಪೇರು ಐದು ಬೊಕ್ಕ ಡಾಕ್ಟರ್ ಡೈರೆಕ್ಟ್ ನಮಕ್ ಚಾಟ್ ಮನ್ಪೇರು ಪಂಡ ನಿಕುಲು ಯೂಸ್ ಮಲ್ಪುನ ಕ್ರೀಮ್ ಅವು ನಿಕುಲು ಫೇಸ್ ದಾದಾಪುರ ಪಾಡ್ವಾರು ಸನ್ಸ್ಕ್ರೀನ್ ಅವು ಕ್ರೀಮ್ ಅವು ಫೇಸ್ ವಾಶ್ ಅವು ಸೋಪ್ ಅವು ಪೂರ ಕೇನ್ವೇರು ಅವು ಪಾಡೋಡು ಐದು ಬೊಕ್ಕ ನಿಕ್ಲೆದಲ್ಲ ಪ್ರಾಬ್ಲಮ್ಸ್ ಉಂಡ ಪಂಡ PCOD ಅಂಚಿನ ಬೊಕದಾಲ ಪೂರ ಇನ್ಫೆಕ್ಷನ್ ಉಂಡು ಅವು ಇಂದು ಪೂರ ಕೇನ್ವೇರು ಹೆಲ್ತ್ ಇಶ್ಯೂ ಪೂರ ಕೇನ್ವೇರು ಸೊ ಅವು ಪೂರ ನಮ್ಮ ಆನ್ಸರ್ ಕೊರೋಡು ಅವು ಪೂರ ಆನ್ಸರ್ ಕೊರ್ದನಾಗ ನಮ್ಮ ಫೋಟೋಸ್ ಕಡಪುರುಂಡು ಅದಕ್ಕೆ ಫೇಸ್ ಫ್ರಂಟ್ಲ ಸೈಡ್ಲ ಫೋಟೋ ತೆಪ್ಪರುಂಡು ಆ ಓವೆಲ್ ಬರ್ಪುಂಡು ಆ ಓವೆಲ್ ದುಲ ನಿಕಲ ಫೇಸ್ ಕರೆಕ್ಟ್ ಇಪ್ಪೊಡಿ ಅಂದೆತ್ತಿನವ್ರು ಅದ ಸರಿ ಆಯ್ಜಿ ಓವೆಲ್ ದುಲ ಗೊತ್ತಿಜಿ ಸೊ ಐಕ್ ಸ್ಕ್ಯಾನ್ ಮಲ್ಪೆರ ಆಯ್ಜಿ ಅಂಚ ಅದು ಕುಡೋರದೆತ್ತೆ ಅದಕ್ಕೆ ನಮ್ಮ ಫೇಸ್ ಸ್ಕ್ಯಾನ್ ಹಾಕೊಂಡು ಸ್ಕ್ಯಾನ್ ಆದ ನಿಕ್ಲೆ ನಮಕ್ ನಮ್ಮ ಕ್ಲಿಯರ್ ತೋಜುವ ಬೊಲ್ದು ತೋಜುವ ನಮಕ್ ತೋಜಂಡಿ ನಂದು ಸ್ಕಿನ್ ಡಾಕ್ಟರ್ಗೆ ತೋಜುಂಡು ಇಜಿನ ನಮ್ಮ ಇಂಚ ಡರ್ಮಾಲಜಿಸ್ಟ್ ನಮ್ಮ ಅಂದು ಮಲ್ಪೊಡಂಡ ಒಂಜಿ ಇಜಿನ ನಮ್ಮ ಒಂಜಿ ಡರ್ಮಾಲಜಿಸ್ಟ್ ಪತ್ತದೊಂಜಿ ಕೋರ್ಸ್ ಮಲ್ಪೊಡಂಡ ಫಸ್ಟ್ ನಮ್ಮ ಅಪಾಯಿಂಟ್ಮೆಂಟ್ ತೊನೋಡು ಬೊಕ್ಕ ಕುಡಾಕ್ಲೆಗ್ ಆತೆ ಫೀಸ್ ಕೊರಡು ನಮ್ಮ ಟೈಮ್ಲ ವೇಸ್ಟ್ ಆತ ಮನಿಲ ವೇಸ್ಟ್ ಮೂಲ ನಮಕ್ ಆ ಫೀಸ್ ದ ಕಾಸು ವರಿ ಉಂಡು ಆತೆ ಇದಕ್ಕ ನಮ್ಮ ಫೇಸ್ ಸ್ಕ್ಯಾನ್ ಹಾಕೊಂಡತ ಸ್ಕ್ಯಾನ್ ಆದ ಅಪ್ಪಗನೊಂಜಿ 2-3 ಸೆಕೆಂಡ್ ಅಪ್ಪಗ ನಮ್ಮ ಕಿಟ್ ರೆಡಿ ಹಾಕೊಂಡು ಅಂಚ ಆ ಕಿಟ್ ಇಂಚಿನ ಕಿಟ್ ಉಂಡು ಒಂದು ಪನ್ಪೇರು ಕಿಟ್ ಪೂರ ಆಯ್ತ ಕಿಟ್ಟದ ಬಗ್ಗೆ ಪೂರ ನಿಕ್ಲೆಗ್ ಡೀಟೇಲ್ ಅದು ಉಪ್ಪುಂಡು ಫಸ್ಟ್ ನಮಕ್ ಕಿಟ್ ಬರೋಡ ತೇಪು ಬರ್ಪುಂಡು ಪೂರ ಪನ್ಪೇರು ಐದು ಬೊಕ್ಕ ನಮಕ್ ಟ್ರೀಟ್ಮೆಂಟ್ ಶುರು ಹಾಕೊಂಡು ನಮಕ್ ಕಿಟ್ ಮುಟ್ಟಿನೇ ಆಕಲ್ಲ ಅಂದು ಬರ್ಕೊಂಡು ಮೆಸೇಜ್ ಬರ್ಕೊಂಡು ನಮಕಿತ್ತೆ ಯಾನಿತ್ತೆ ಯೂಸ್ ಮಲ್ಪೆರೆ ಸುರಾದು ಒಂಜಿ ವಾರ ಕರಿಂಡು ಎಂಕ್ ರಿಸಲ್ಟ್ ಉಂಡು ಪಾಡ ಸುರಾಯ್ಬೇಕು ದಾಲ ಬೂರ್ದುಜಿ ಅಂಚನೆ ಮಸ್ತ್ ಒಂದು ಅಂತೆ ಓಪನ್ ಪೋರ್ಟ್ಸ್ ಆವಡು ಬೊಕ್ಕ ಡಾರ್ಕ್ ಸ್ಪಾಟ್ಸ್ ಆವಡು ಬೊಕ್ಕ ಆಕ್ನೆ ಸ್ಕಾರ್ಸ್ ಪೂರ ಇತ್ತಿನ ಪೂರ ಉಂತೆ ಡಲ್ ಆಯ್ಲಕ ತೋಜುನ ಐಕ್ಯಾನಿಕ್ಲೆ ಬೇಗ ಪನೊಂದುಲ್ಲೆ ಬೊಕ್ಕ ನಮ್ಮ ಒಂಜೇ ದಿನ ಟಾವೋಡು ಇನಿ ಆವೋಡು ಎಲ್ಲೆನ ಆವೊಡು ಪಂಡ ಆಪುಜಿ ಒಂತೆ ಫಾಲೋ ಅಪ್ ಮಲ್ಪೊಡು ಹಾಕೊಂಡು ಅಂಚ ಎನ್ನ ಫೇಸ್ ಇರ್ತುಲೆ ಎಂಕ್ ತೋಜಂದಿನ ಏತು ಮಾತ ಮಾರ್ಕ್ಸ್ ಮೂಲು ತೋಜೊಂದುಂಡು ಒಂದು ಅಂಚ ಇರ್ದು ಬೊಕ್ಕ ನಮಕ್ ಎಂಕ್ ಈತ್ ಮಾತ ಕ್ರೀಮ್ ಕೊಡ್ತೇರಂತ ಒಂದು ಎಂಕ್ ಫೇಸ್ ವಾಶ್ ಮಾಡ್ತಾರೆ ಯಾನು ದಾದ ಮಲ್ಪಂಡ ಅವು ಆ್ಯಪನ್ನು ಫಾಲೋ ಅಪ್ ಮಲ್ಪ ತೂವೊಂದು ಎಪ್ಪೊಡು ಹಾಕೊಂಡು ದಯಪುಂಡ ನಮಕ್ ನೆನಪಾಪುಜ ತೋರೋರ ಅಂಚ ಯಾನು ಮುರಡಿ ಫಸ್ಟ್ ದಾದ ಮಲ್ತೆ ಪಂಡ ನಮಕ್ ಡಾಕ್ಟರ್ ಹಾಕಲಂದು ಕೊರ್ದಿಪ್ಪೇರು ನಮಕ್ ಎಂಚ ನಮ್ಮ ಯೂಸ್ ಮಲ್ಪುನು ಪಂದು ಎಂಕ್ ಇಂದೇನು ವಾರಡು ಪೂರ ದಿನ ಅಲ್ಲ ಕಾಂಡೆ ಬೈ ಎಂದೆಟ್ಟು ವಾಶ್ ಮಲ್ತಾರೆ ಫೇಸ್ ವಾಶ್ ಮಲ್ತಾರೆ ಅಂಚೆನೆಂದು ಇನ್ನೊಂಜಿ ಕೇರ್ ಕ್ರೀಮ್ ಅಂಚೆನೆ ಇನ್ನೊಂಜಿ ಕ್ಲಿಯರ್ ಆಪುನ ಕ್ರೀಮ್ ಅಂಚೆನೆ ಒಂದುಲೊಂಜಿ ಕ್ಲಿಯರ್ ಆಪುನನೆ ಒಂಜಿ ಡಾರ್ಕ್ ಸ್ಪಾಟ್ಸ್ ಒಂಜಿ ಓಪನ್ ಪೋರ್ಟ್ಸ್ಗು ಅಂಚ ಐರ್ಬೊಕ್ಕ ಅಂದು ಎಂಕ್ ಐರ್ಬೊಕ್ಕ ನಮಕ್ ಚಾಟ್ ಬರ್ಪುಂಟುಲೆ ಇತ್ತೆ ಎಂಕ್ ಇಂದೇನು ಮಾರ್ಚ್ ಆಜಾತ ಇನಿ ಮಾರ್ಚ್ ಆಜೆಕ್ ಎಂಕ್ ದಾದ ಮಾತ ಮಲ್ಪೊಡು ಉಪ್ಪುಂಡು ಅವು ನೈಟ್ ಅಲ್ಪ ಮಿತ್ ಡೇಟ್ ತುಲೆ ಅಲ್ಪ ಡೇಟ್ ಇಪ್ಪುಂಡು ನೈಟ್ಗೂ ದಾದ ಅಂಚನೆ ಮಾರ್ನಿಂಗ್ ದಾದ ಅನ್ಪುರ ಅವಳು ಉಪ್ಪುಂಡು ಅಂಚ ಎಂಕ್ ಇನಿ ಉಂಡತೆ ಇನಿ ರಾತ್ರಿ ಪಂಡ ವಾರಡು 3 ದಿನ ಮಾತ್ರ ಈ ಕ್ರೀಮ್ ಯೂಸ್ ಮನ್ಪೆರೆ ಮಾತ ದಿನಲ ಇಜ್ಜಿ ಅಂಚ ತುಲೆ ಒಂಜಿ ಅಲ್ಪ ನಡುಟು ಕಟ್ಟಬಾರ್ದು ರಾತ್ರಿಗ್ ಅವು ಯೂಸ್ ಮಲ್ಪೆರೆ ಇಜ್ಜಿ ಬಾಕಿದಂದು ರಡ್ಡು ಕೊಡ್ತುಲ ಉಂಡು ಬೊಕ ಎಂಕ್ ತುಲೆ ಸನ್ ಡ್ಯಾಮೇಜ್ ಪೂರ ದಾಲ ಎಜ್ಜಿ ತುಲೆ ಇಜಿನ ಸನ್ ಪ್ರೊಟೆಕ್ಟ್ ಸನ್ ಸ್ಕ್ರೀನ್ ಲ ಕೊರ್ಪೇರು ಎಂಕ್ ಅವು ಕೊರ್ತುಜೆರ್ ಎಂಕ್ ಪೂರ ಕೇರ್ ಕ್ರೀಮೇ ಕೊಡ್ತೇರು ಅಂಚ ಬೊಕ್ಕ ಅಂಚ ಅರ್ಧಕ್ಕ ನಿಕಲ್ನ ಡಯಟ್ ಲ ನಿಕುಲು ದಾದ ತಿನ್ನೋಡು ಅವು ಪೂರ ಡಯಟ್ ಲ ಫಾಲೋ ಮಲ್ಪೊಲಿ ಡೈರೆಕ್ಟ್ ನಮಕ್ ಡಾಕ್ಟರ್ಡ ಪಾತೆರೊಲಿ ಡಾಕ್ಟರ್ಡ ಚಾಟ್ ಮಲ್ಪೊಲಿ ಪೂರಲ ಪನ್ಪೇರು ನಮಕ್ ಇತ್ತೆ ಸ್ಕಿನ್ದ ಹೇರ್ದ ಐಕ್ ವಾವ ಫುಡ್ ದೊತ್ತು ನೋಡು ಬಂದು ಪೂರ ಚಾಟ್ ಲೆಪ್ಪುಂಡು ಅನ್ ಪೂರ ಸೈಡ್ ಪಾಡ್ವೆ ನಿಕ್ಲೆ ಗೊತ್ತಾವು ಅಂಚ ಈತ್ ಮಾತ ಉಂಡು ಇತ್ತೆ ಎಂಕ್ ಇನಿ ರಾತ್ರಿಗ್ ಹೂ ಮುಟ್ಟಾರ ಪಂಡ ಫೇಸ್ ವಾಶ್ ಮಲ್ತು ಬತ್ತೆ ಐಟ್ ಕೊರ್ದಿಪ್ಪೇರ್ತುಲೆ ಇಂದೇನು ರಾತ್ರಿ ಕೆಲವು ಎಂಕ್ ರಾತ್ರಿ ದಿನಾಲೆಜ್ಜಿಂದು ದಿನಾಲೆಜ್ಜಿ ಬೊಕಂದು ಇತ್ತಿನಾನಿ ಇಜ್ಜಿ ಅಂಚೊಪ್ಪುಂಡು ಒಂಚೂರು ಫಿಂಗರ್ ಕ್ಲೀನ್ ಇಪ್ಪೊಡು ಫಿಂಗರ್ ಕ್ಲೀನ್ ಇತ್ತದು ಇಂಕ್ ಒಲ್ಪ ಮಾತ ಮಾರ್ಕ್ಸ್ ಉಂಡು ತುಲೆ ಒಲ್ಪ ಮಾತ ಪೂಜಾರೆ ಪಂತೆರು ಅಲ್ಪ ಮಾತ್ರ ಇಂಚದೆತ್ತದು ಪೂಜಾರೆ ಇಂಕುಂದು ಉಂಡತ್ತ ಒಲ್ಪ ಪೂಜಾರೆ ಪಂಡ ಎಂಕುಂದು ಈ
ಒಂದು ಉಂಡತ್ತ ಕಲೆ ಐಕ್ ಮಾತ್ರ ಒಂಚೂರು ಪೂಜಾರೆ ಅಂಚೆ ಬೊಕಂದು ಕ್ರೀಮ್ ಉಂಡತ್ತ ಒಂಜಿ 2 ತಿಂಗಳು ಮುಟ್ಟ ಬರುದು ಆಯ್ಕೊಂಡು ಒಂಜಿ ಚೂರೇ ದೆತ್ತದು ಮುಟ್ಟಾಯರೆ ಅವು ಪೂರ ನಿಕ್ಲು ಉಂಡತ್ತ ನಿಕ್ಲೆಗ್ ಒಂಜಿ ವಾರ 2 ವಾರ ಮುಟ್ಟ ಅಂದಾಜ ಆಪುಜವು ಇಂದಾಯ ಪಂಡ ನಮ್ಮ ಗಡಿ ಆ್ಯಪ್ ಉಂತು ಓಡಾಕ್ ಬೊಕ್ಕ ನಮ್ಮ ಫಾಲೋ ಅಪ್ ಮಲ್ತಾನ ಬೊಕ್ಕ ನಮಕ್ ಅವು ಸರಿ ಆಪ್ ಅಂಚೆ ಆಕುಲ್ ನಮ್ಮನ್ನು ಫಾಲೋ ಮಲ್ತೊಂದು ಉಪ್ಪೇರು ವಾರ ಫಸ್ಟ್ಗೆ ವಾರಡ್ಗೆ ಏನುವೇರು ಬೊಕ್ಕ ತಿಂಗೊಲುಕ್ಕೆ ಏನಂದು ಪೋಪೇರು ಅಂಚೆ ಬೊಕ್ಕ ನಮ್ಮ ಫುಲ್ ಕಂಪ್ಲೀಟ್ ಟ್ರೀಟ್ಮೆಂಟ್ ಮುಗಿ ಬೊಕ್ಕ ಪನ್ವೇರು ಅಂಚೆ ಇಂಚ ಮಾತ ಉಂಡು ಟ್ರೀಟ್ಮೆಂಟ್ ಮಸ್ತ್ ಒಂದು ಯೂಸ್ ಉಂಡು ಅಂಚಂದು ಎಂಕ್ ರಾತ್ರಿ ಫುಲ್ ಬುಡ್ರ ಈ ಕ್ರೀಮನು ಅಂಚ ಇಂಚ ಮಾತುಂಡು ಎಂಕಿತ್ತೆ 2 ವಾರಡು ಅಂತೆ ರಿಸಲ್ಟ್ ಉಂಡು ಅಂದಾಪುಡು ಅಂಚ ನಿಕಂಡ ಶೇರ್ ಮಲ್ತೆ ತೂಕ ನಾನು ಫುಲ್ ಕ್ಲಿಯರ್ ಆಗ್ಬೇಕು ನಾನು ನೆಕ್ಸ್ಟ್ ವಾರ ಶೇರ್ ಮಲ್ಪೆ ಇತ್ತೆ ಎಂಕ್ ಕಾಂಡೆಗೆ ಬೋರ್ಡ್ ಹಾಕೊಂಡು ತುಯೇರು ಉಂಡತ್ತೆ ನಿಕ್ಲೆಗೆ ಆತು ನುರೆ ಪುರ ದಾಲ ಬರ್ಪುಜು ಒಂಥರ ಮರ್ದು ಲಕೊಂಡು ಒಂಥರ ಮರ್ದೆ ಸ್ಮೆಲ್ ಅಂತ ನುರೆ ತಲಕೊಂಡು ತುಲ ಇಂಚ ಅಂಚ ಫೇಸ್ಗೆ ನುರೆ ಪುರ ದಾಲ ಬರ್ಪುಜು ಬಟ್ ದೆಕ್ಕದಾನಾಗ ಫುಲ್ ಕ್ಲಿಯರ್ ಹಾಕೊಂಡು ಅಂಚ ಅಕಲ ಸ್ಕಿನ್ಗೆ ಸೂಟ್ ಹಾಕುನೇ ಸ್ಕ್ಯಾನ್ ಆದು ಕೊರ್ಪುನ ಅಂಚಿನ ಸ್ಕಿನ್ ಅಂತೂ ಕ್ಯೂರ್ ಹಾಕೊಂಡು ಅಂಚೆನೆ ಎನ್ನ ಅಂದೆಟ್ಟು ನಿಕ್ಕಲು ಎಂಕ್ ಅಂದೆಕ್ 1100 ಸಮಥಿಂಗ್ ಆಗ್ತುಂಡು ತೋಜುಡು ಎನ್ನ ಕಮೆಂಟ್ ಪಿನ್ ಮಾಡ್ಬೇಕಲ್ಲ ಎನ್ನ ಕೋಡನ್ನು ಯೂಸ್ ಮಾಡ್ತಾಡ ಕೋಡನ್ನು ಯೂಸ್ ಮಾಡ್ತಾ ನಿಕ್ಲು ಪರ್ಚೇಸ್ ಮಾಡ್ತಾರ ನಿಕ್ಲೆಗೈಟ್ ಡಿಸ್ಕೌಂಟ್ಲ ತಿಕ್ಕೊಂಡು ಆವ ಪಡ್ತಂಡ ಗ್ರೈಂಡರ್ ಮಸ್ತ್ ಈಸಿ ಅವ ಗ್ರೈಂಡರ್ ಒಂಜಿ ಕೆಜಿ ದಾದಿತ್ತುಂಡು ಬಾವೆ ದಟ್ ಫುಲ್ ಇತ್ತುಂಡು 1 ಕೆಜಿ ಅದ ಐಸ್ ಕ್ರೀಮ್ 1 ಕೆಜಿ ಅತೆ 1 ಕೆಜಿ ದಾದಿತ್ತುಂಡು ಮಿಕ್ಸಿ ದಾಂಡ ಕಮ್ಮಿ ಇಡ್ಲೆ ನನಗೆ ಐನ ಆಜಿ ಸಲ ಕಡೆತೋಡು ಎಂಕ ಲಾಸ್ಟ್ ಟೈಮ್ ಎನ್ನಿಕ್ಲಿ ತುಪ್ಪ ಮಾತ್ರ ತೋರಿಸ್ಬಾರಿತ್ತಲ್ಲ ಆಯ್ತು ಏನಂದಾಗ ನೆನಪಿಜಿ ವೀವರ್ನ ಪುದಾರ ಆರು ಕಮೆಂಟ್ ಬರ್ದಿತ್ತೀರ ಅಕ್ಕ ಗ್ರೈಂಡರ್ ಡಿಪ್ಲೈ ಝೀ ಹಾಕೊಂಡು ಇರು 100 ಸಲ ಮಿಕ್ಸಿಡ್ ಕಡೆಗೆ ನಡೆದು ಗ್ರೈಂಡರ್ ಹೊರಾನೆ ಪಾಡೋಲಿ ಅಪ್ಪ ಎಲ್ಲರಡಕ್ಕೆ ಏನಿತ್ತು ಅವು ಅಂಟು ಜಾ ಕಲ್ಲಿಗೆ ಪುರ ಇಜ್ಜಕ್ಕ ತೂಲೆ ಝೀ ಹಾಪುನು ನಂಚಿನಿ ಅಂಚನೆ ಮಲ್ತೇನೆ ಮುರಾಣಿಂಚಿ ಪಿಜ್ಜಾ ರೊಟ್ಟಿ ಎಪ್ಪುನು ತಿರ್ತಿಪ್ಪುನು ಕೂಡ ಉಲಾಯಿ ದೀಪುನು ಅದಾಗ ಸೈಯಡಂಚಿ ನಾನು ಎಲ್ಲ ದೆಪ್ಪುಗನ್ ಕುದಾ ಪಿಜ್ಜಾ ಟಿಪ್ ಮಂಚೂರಿಯನ್ ಮಂತು ಒಂಜರ ವಾರದಿಂಚ ಅಂಚೆ ಫೈನಲ್ ಇನ್ನು ದೆಪ್ಪೊಡೆ ನಾನು ನೆಯ್ ದಾಲೆ ಸ್ವಲ್ಪ ದೇವರ ದೀಪ ಕಂದಿನ ನೆಯ್ ಪೂರ ದೆತ್ತ ಒಂದು ಲೈಕ್ ಬೋಕಾಯಿನಿ ಫೈನಲಿ ದೆತ್ತೆ ಬೆಣ್ಣೆ ಮಸ್ತ್ ಈಸಿ ನಾನು ಕ್ಲಿಪ್ ಆಡ್ಬೇಕು ಇಲ್ಲ ಗ್ರೈಂಡರ್ ಡ್ಯಾನ್ ದೆತ್ತಿನ ಶೂಟ್ ಮಾಡ್ತೀನಿ ನಾನು ಒಂಜ ರೆಸಿಪಿಗೆ ಪಾಡಿಗೆ ಜನ ಬ್ಲಾಗ್ಗಳನ್ನ ಪಾಡ್ದಿತ್ತೆ ರೆಸಿಪಿ ಕಾಣಲಾಪುಡು ವ್ಲಾಗ್ ಕಾಣಲಾಪುಡು ಅಂಚ ಅಂಚ ತೂಲೆ ಅವರ ಒಂದು ಕ್ಲಿಪ್ ತೂದು ಬಲೆ ಅದನ್ನೇ ನಾನು ಕಶ್ ಮಾಡ್ಬೆ ಕಶ್ಪುದ ಗೊತ್ತುಂಡ నేను ಇನಿಯೇ ಮೂರ್ದು ಪಾರುಡ ಪಿಜ ನಮ್ಗೆ ಇಂಚೇನೆ ತಿನ್ಬೆ ಎಂಕ್ ಸತ್ಯ ಕುಕ್ಕು ತಿಂದನ ಗ್ಯಾರಂಟಿ ಎಲ್ಲ ಬಂಜಿವೇನಪ್ಪ ಎಂಕ್ ಆಪನೆ ಜಿಪುಳಿ ಜಾಸ್ತಿ ತಿಂದನ ಇನಿಯೇ ಇತ್ತೆ ಮೂರ್ದು ಪಾಡೋಡು నేను ಕಜಿಪ್ ಮಾಡ್ಬೆ ಕಜಿಪುನ ಶೂಟ್ ಮಾಡ್ತೀಪೆ ತೂಕ ಒರೊರ ರೆಸಿಪಿ ವೀಡಿಯೋಲೆ ಪಾಡುಜಿ ಇಲ್ಲಿ ಶಾರ್ಟ್ಸ್ ಲಕ ಮಲ್ತ ಪಾಡೊಂದಿಪ್ಪು ಅಂಚಾಣ ಮಲ್ಪುಗ ಕಜಿಪುವೆ ತರಕಾರಿ ಆಪ್ಷನ್ ಇಜ್ಜದ ನಿಜವಾದ ತರಕಾರಿ ಜಾಸ್ತಿ ಆಪ್ಷನ್ ಮೀನು ಡಾಳ ಸಾರು ಫ್ರೈ ಮೀನು ಜಾತ ಅವೇ ತರಕಾರಿ ಮಸ್ತ್ ನಾನು ನಮಕ್ ಆಪ್ಷನ್ ಗೊತ್ತಾಗ ಜಾತೆ ಇನಿಯಾನ ಮೆತ್ತೆ ಸೊಪ್ಪು ಮಲ್ತೊಂದುಲ್ಲೆ ನೆಕೊಂಚೂರು ಎಣ್ಣೆ ಒಂಚೂರು ಜಾಸ್ತಿ ಮಲ್ಪುಗ ಮೈಪುಗ ಏಪಲದಲ್ಲ ಕತ್ತೊಂದು ಸ್ಪೆಷಲ್ ಅದು ಎಣ್ಣೆ ಬೆಚ್ಚಾನಗ ಒಂದು ಮಲ್ಲ ನೀರುಳ್ಳಿನ ಎಲ್ಲ ಕಟ್ ಮಾಡ್ತೀನಿ ಪಾಡೊಂದುಲ್ಲೆ ಮುಳ್ಳು ಎಣ್ಣೆ ಕೆಂಡಿಗೆ ಕೈತಿನೆಲ್ಲ ಪಾಡು ಮಿಕ್ಸ್ ಮಾಡ್ತೆ ಅಂಚನೆ ಒಂದು ಚೂರು ಒಂದು 1/2 ಸ್ಪೂನ್ ಆಯ್ತು ಜೀರಿಗೆ ಐ ಕೊಂಚ ನುಂಗೆಲು ಮುಂಚಿನ ಇಂಚ ಕಟ್ ಮಾಡ್ಕೊಂಡು ಪಾಡೊಂದು ಒಂದೇ ನುಂಗೆಲು ಮುಂಚಿ ಯಾವ ಇತ್ತೆ ಈ ಎಣ್ಣೆ ಜಾಸ್ತಿ ಪಾಡಿಂದ ಕಂಡ ನೆಕ್ಕಿತ್ತೆ ಒಂದು ಮಲ್ಲ ಬಟಾಟೆ ತಗೊಂಡು ಎಲ್ಲ ಕಟ್ ಮಾಡ್ಕೊಂಡೆ ಈ ಎಣ್ಣೆಡು ಬಟಾಟೆ ಒಂಟೆ ಕೊಟ್ಟು ಫ್ರೈ ಆಗೋದು ಇದು ಬಟಾಟೆ ಫ್ರೈ ಆನಾಗ ರುಚಿಗೆ ತಕ್ಕಂತೆ ಉಪ್ಪು ಅಂಚನೆ ಒಂದು ಚೂರು ಒಂದು ಕಲ್ಲರ್ಗೋಸ್ಕರ ಒಂದು 1/4 ಚಮಚದಾತು ಮುಂಚಿದ ಪುಡಿ
ನಿಕ್ಲೆಡ ಇಂಗಿತ್ತಿನ ಸುರುಕೆ ಇಂಗು ಪಾಡೋಣ ಇಂಗದ ಪೊಡಿ ಎಂಡ ಇಜ್ಜಾಣ ಅಂಚೆ ಇಂಗು ಪಾಡ್ದು ಇತ್ತೆ ಒಂದು ಅರ್ಧ ಚಮಚದಾತು ಕೊತ್ತಂಬರಿ ಪೊಡಿ ಅಂಚೆ ಕಾಲು ಚಮಚದಾತು ಜೀರಿಗೆ ಪೊಡಿ ಅಂಚೆ ಒಂದು ಚಿಟಿಕೆದಾತು ಮಂಜಲ್ ಬಟಾಟೆ ಫ್ರೈ ಆಂಡ್ ಎಣ್ಣೆಡು ಒಂತೆ ಬಟಾಟೆ ಬೇಯೊಂದು ಬರ್ತದೆ ಫ್ರೈ ಆಯ್ನೆಟ್ಟು ಇತ್ತೆ ಒಂಜಿ ಟೊಮೆಟೊ ಪಾರ್ದು ಮಿಕ್ಸ್ ಮಾಡ್ತದ ಇತ್ತೆ ಒಂದು ಅರ್ಧ ಕಪ್ಪುದಾತು ನೀರು ಮೈತದು ಒಂತೆ ಬಟಾಟೆ ಟೊಮೆಟೊ ಬೇಯಡು ಒಂತೆ ನೀರು ತುಲೆ ಮುಚ್ಚಳ ಮುಚ್ಚಿದು ಬೇಯರ ಬಿಡ್ಕ ಬಟಾಟೆ ಬೇಯ್ಪುನ ಕೊಟ್ಟುಡು ಮುಳು ಮೆತ್ತೆ ಸೊಪ್ಪುನ ಕಡೆಯ ಅಂತೆ ಕೊಟ್ಟು ಬೊದ್ದುಲರ ಪಾಡ್ದು ಮುಳು ಇಂಚ ನೀರಲ್ಲಿ ಎರಗೀತೆ ಅವೇನಿತ್ತೆ ಕಟ್ ಮಾಡ್ತದೆ ಈಗ ಒಂದು ಕಟ್ ಮಾಡ್ತಾನಾಗ ಬಟಾಟೆ ಎಲ್ಲ ಬೇಯ್ಕೊಂಡು ಸೊಪ್ಪು ಪೂರ ಮೂರ್ದಾನದ ಮೂಲು ಬಟಾಟೆ ಎಲ್ಲ ಬೇಯ್ತಿಪ್ಪು ದಾಯಪಣ್ಣ ನೀರು ಪೂರ ಆಜಿಂಡು ಇತ್ತ ಈ ಮೆತ್ತೆ ಸೊಪ್ಪುನ ಸೇರದು ಮಿಕ್ಸ್ ಮಾಡ್ತದೆ ಒಂಜಿ 2-3 ನಿಮಿಷ ಬೇಯ್ಪಾಗ ಒಕ್ಕಾಲು ಮಿಕ್ಸಿಂಗ್ ಬೇಯ್ಕೊಂಡು ಮೆತ್ತೆ ಸೊಪ್ಪು ಇಂಚ ಬೇಯ್ತಿ ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತು ಚಿಲ್ಲಿ ಫ್ಲೇಕ್ಸ್ ಪಾಡ್ದು ಒಂಜಿ ಮಿಕ್ಸ್ ಕೊರ್ಕ ಒಂಜಿ ಎಡ್ಡೆ ಫ್ಲೇವರ್ ಬರ್ತದೆ ಎಡ್ಡೆ ಪರಿಮಳ ಬರ್ತದೆ ಐಕೋಸ್ಕರ ಇಜ್ಜಿಂಡ ಮಲ್ಲೆಜ್ಜಿ ಚಿಲ್ಲಿ ಫ್ಲೇಕ್ಸ್ ಇಜ್ಜಿನ 2 ಮುಂಚಿನ ಬನಲೆಡ್ ಬೆಚ್ಚ ಮಲ್ಪಲೆ ಮಿಕ್ಸಿಡ್ ಬುಲೆಟ್ ಮಿಕ್ಸಿ ಇತ್ತನ ರಪ್ಪ ಪೊಡಿ ಹಾಕು ಒಂಜಿ ಶೋಕ್ ಉಪ್ಪುಂಡು ಇನ್ನೆ ಸ್ಪೆಷಲ್ ಒಂಜಿ ಪರಿಮಳ ಉಪ್ಪುಂಡು ಇಡೆ ಗಾಂಡು ಆಲು ಮೇತಿಂದು ಪನೊಲಿಂದೆ ಸೂಪರ್ ಆಯ್ನ ನಾನು ಒನಸ್ ಮಲ್ತಿ ಬೊಕ್ಕ ನಿಕ್ಲೆಗೆ ಎನ್ನ ಟ್ರೀಟ್ಮೆಂಟ್ದ ನಾನು ಒನಸ್ ಮಲ್ತ ಆಯ್ ಬೊಕ್ಕಲ ಸುಮಾರು ಬೇಲೆ ಉಂಡಿನಿ ಆ ಕಿಲೋನೆಡ್ಲ ಬೇಲೆ ಉಂಡೆ ಎನ್ನ ಸೆಲ್ಫ್ ಬೇಲೆಲ್ಲ ಉಂಡೆ ಪಂಡ ತೆಂಗ ಟ್ರೀಟ್ಮೆಂಟ್ ನಡತೊಂದುಂಟೊಂದು ಆಯ್ತು ಒಂಚೂರು ಬೇಲೆ ಉಂಡು ಸುರಿತೆ ಉಣ್ಕ ಯಾವುದು ಬೇಯ್ತು ಏ ಕಾಮಿಡಿ ಗಿಲಾಡಿ ಏನ ಒಂಜಿ ಕಮೆಂಟ್ ಮಲ್ತೇರು ಅಣ್ಣನ ಒಯ್ಕ್ ಓ ಒಂಜಿ ಚಾನಲ್ ಕಾಮಿಡಿದ ಒಂಜಿ ಐಕ್ ಸೇರಲೆ ದೇ ಉನ್ಕಾಯೇ ಇಂಕ್ ಜೋರು ಬಡ ಹಾಪುಂಡು ಅವು ಪಂಡ ಮಧ್ಯಾಹ್ನ ಒನಸುಂದತ್ತಿತ್ತೆ ಒಂಚೂರು ಪಲಾವು ಇಜಿನ ದಾಲ ತಿಂಡಿ ಅಂಚ ಪುರ ತಿನ್ಪುನ ಅಂಚ ಬಯ್ಯ ಜೋರು ಬಡ ಬಯ್ಯ ಬತ್ತದ ದಾಲ ತಿನ್ಪುಜಿ ದೇ ಕೆಬಿ ಕೊಂಜಿ ದಿಯೇರಡ ಏತು ಲೆಪ್ಪುನ ಒನಸ್ಪುರ ಅಂಡ್ ಕಂಟಿನ್ಯೂ ಆಕ ನಾನೈತೆ ಫುಡ್ ದಾಕಂತೆ ಇದನ್ನು ಪಂಡದೆ ಕಡೆ ರುಟೀನ್ ಕಂಟಿನ್ಯೂ ಮನ್ಪೆ ಒನಸ್ಪುರ ಅಂಡ್ ಯಾನು ದುಪ್ರ ಪೂಜೆ ಮೂಲೆ ದೀದಿಪ್ಪೆ ದಯಪಂಡ ದುಪ್ರ ಪೂಜೆನ ಆತ ಫೇಸ್ ವಾಶನ್ ಮಾತ್ರ ಪೊನ್ನದವಳು ಒಂದೇ ತಲ್ಪ ದೀಪೆ ಬೊಕೊಂದು ಮುಟ್ಟನ ಗುಂಡತ ಒಂಥರ ಅಂದಾಕು ನಮಕ್ ಸ್ಕಿನ್ ಗೊತ್ತಾಕೊಂಡು ನಮಕ್ ಅವು ಎಫೆಕ್ಟ್ ಆಪುಂಡು ಪಂಡ ಸ್ಕಿನ್ ಒಯ್ತೊನ್ನು ಪನ್ಪೆರ ಇತ್ತೆ ನಮ್ಮ ಕ್ರೀಮ್ ಪೂರ ಪೂಜೆ ಅಂಚ ಒಯ್ತೊನ್ನು ಇನ್ನೊಂಥರ ಒಯ್ತೊನ್ನು ನಮಕ್ ಗೊತ್ತಾಪುಂಡು ಒಂತೆ ರಾಗಿ ಕಡೆ ದೀದಿತ್ತೆ ಕೋಡೆತ್ತು ಮುರಾಣಿ ತೋಜುಡು ಮುರಾಣಿ ಬಯ್ಯ ಆಯ್ಷ್ ಬಡಾಪ್ನಣೆ ಐಕಿ ತಂದೆಲ್ಲ ಕಾಂಡೆಗೆ ಎಂಕ್ ಬೇದ ನೀರು ಗುಚ್ಚಿಗ ಬೇದ ನೀರು ಗುಚ್ಚೋಡೆ ಇದಕ್ಕಿತ್ತೆ ಗುಚ್ಚಿದು ನಿನಗೆ ಕುಂದ ದೀಕ ಬಂದು ದಾಲ ಅಂದೆ ಕತ್ತು ಇತ್ತೆ ದಾಲ ಪಾಡ್ರೆಜ್ಜಿ ಉಪ್ಪು ಸಕ್ಕರೆ ಬೆಲ್ಲ ದಾಲ ಪಾಡ್ರೆಜ್ಜಿ ಜಸ್ಟ್ ಕುಂದ ದೀಪುನು ನಿಮಗೆ ಪೇರ್ ಬೋಡ ಇದು ಕಾಂಡ ಒಂಜಿ ರೆಸಿಪಿ ಮಾಡ್ತಾರೆ ಉಂಟಾಯ್ತು ರೆಸಿಪಿ ಕತ್ತು ಕಾಂಡದೊಂಜಿ ಫುಡ್ ಕಾಂಡದೊಂಜಿ ಹೆಲ್ದಿ ಫುಡ್ ಒಂದು ಮಾರ್ನಿಂಗ್ ಡ್ರಿಂಕ್ ಇದು ರಾತ್ರಿನೇ ಮಲ್ತಿಪ್ಪು ಇಷ್ಟ ಬೊಕ್ಕಲ್ಲಿ ಮಲ್ಲ ಇಂಪಾರ್ಟೆಂಟ್ ಕೆಲಸ ಉಂಟು ನೇನು ದುಮ್ಮು ಮಲ್ಪುಡಿಸಿದ ಕುಕ್ಕು ಖಾಲಿ ಆವು ಬಿಸತಿ ಕೊಂತ ಒಂದು ದಾಯಕ ನೀನು ಗೊತ್ತುಂಡ ಇತ್ತೆ ನಮ್ಮ ವೆಜ್ ಅದ ಐಕ್ ತಲ್ಲಿ ಪಾರ್ದು ಈಗ ತಲ್ಲಿ ಶೋಕ ಹಾಕುಣ ತುನಿಯರೆ ಮಲ್ಲ ಮಲ್ಲ ಕುಕ್ಕು ತಿಕ್ಕೊಡುದು ನಿಂಚಿನ ಕುಕ್ಕೆ ಇಲ್ಲ ಕೂಡ ಐಕ್ ತಕ್ಕಾಯ್ತು ಅಂಡಿಲ್ಲ ಮಲ್ಲ ಮಾರ ಅಂತ ಅಂಡಿ ಇತ್ತು ಮಲ್ಲ ಉಂಡು ಅಂಡಿ ಇತ್ತು ಮಲ್ಲ ಬರ್ರೆ ಬಲ್ಲಿ ಅಂಡಿ ಎಲ್ಲಿಯಪ್ಪು నేను ದಕ್ಕುಂದೆ ಇಂದು ಮೀನ್ ತಿನ್ಪು ನಾಂಡ ನುಂಗೆ ಎಲ್ಗ ಮೀನ್ ದಾಶ್ಪುಗ ಪಾಡ್ದಲ್ಲಿಂದೆ ಅಂಡಿದ ಇಂಚ ಮಾಸದೆತ್ತದು ನಾನು ದಾದ ಒಂದು ಆಯ್ಷು ಬನ್ನಿ ಯಾನ್ ಕಾಲಿಂದೇಟೆ ಉಂಪೆ ಅಮ್ಮ ಅಂದೇನು ಮಲ್ಪಲೇನು ಕುಕ್ಕುದ ತೊನ್ಲೇನು ಕೋಟೆ ಅರ್ಧ ಈ ಮೂಜಿ ಕುಕ್ಕಿಗೆ 45 ರೂಪಾಯಿ ಕೊಡ್ತೆ 45 ಆಜಿ ಜಾಸ್ತಿ ಕಾಣ್ತಿಜಿ ಬೊಕ್ಕದ ಪಂಡ ಬೊಕ್ಕ ಏರೆಗ್ಲ ಬೊಚ್ಚವು ಅವಳು ನೆಲ್ಲಿ ಬಾರ್ದಿನ ಅಂಚೆನೆ ಉಂಟು ನಂತರ ಮಂಜಲ್ಲ ಒಂದು ಇದು
ಆಂಡ್ ಒಂದೊಂಜಿ 2-3 ದಿನ ಆಡಲ ಒಯ್ಪೊಡು ಒಂಜಿ ವಾರಕೊಂಡ ಇಟ್ಟೆ ಹಾಕೊಂಡು ಆಡಲ ಒಂಜಿ ವಾರಕೊಂಡ ಕಾಯಿ ಮಿಂಚಿದ ಖಾರ ಪೂರ ಒಯ್ಕೊಂಡು ಮುಂಚಿಲ ಖಾರ ಉಂಡು ಕಡಕ್ ಬಾರ್ದೆ ಮಲ್ಲ ಮಲ್ಲ ಬಾರ್ದೆ ಕುಕ್ಕುದ ತಲ್ಲಿ ರೆಡಿ ಆಂಡ್ ರೆಡಿ ಆತಜಿ ರಾಗಿಲ ಬೆಚ್ಚಾದಾಂಡ್ ಕುಕ್ಕುದ ತಲ್ಲಿ ಲಾಂಡ್ ಎನ್ನ ಟ್ರೀಟ್ಮೆಂಟ್ ಲಾಂಡ್ ಇಡೀ ವ್ಲಾಗ್ ಲಾಂಡ್ ಬಾಯ್ ಒಂತೆ ರಾಗಿ ಕಡೆದಿತ್ತೆ ಕೋಡೆತ್ತು ಮುರಾಣಿ ತೋಜಡು ಮುರಾಣಿ ಬಯ್ಯ ಆಯ್ಷ್ ಬಡಾಪ್ನಣೆ ಐಕಿ ತಂದೆಲ್ಲ ಕಾಂಡೆ ಹೆಂಕ್ ಬೇರೆ ನೀರು ಗುಚ್ಚಿಗ ಬಂದು ಬೇರೆ ನೀರು ಗುಚ್ಚೋಡೆ ಇದಕ್ಕಿತ್ತೆ ಗುಚ್ಚಿದು ನಿನಗೆ ಕುಂದ ದೀಕ ಬಂದು ದಾಲ ಅಂದೆ ಕತ್ತು ಇತ್ತೆ ದಾಲ ಪಾಡ್ರೆಜ್ಜಿ ಉಪ್ಪು ಸಕ್ಕರೆ ಬೆಲ್ಲ ದಾಲ ಪಾಡ್ರೆಜ್ಜಿ ಜಸ್ಟ್ ಕುಂದ ದೀಪುನು ನಿಕ್ಕೆ ಪೇರ್ಬೋಡ ಇದು ಕಾಂಡೆ ಒಂಜಿ ರೆಸಿಪಿ ಮಾಡ್ತಾರೆ ಉಂಟಾಯ್ತು ರೆಸಿಪಿ ಕತ್ತು ಕಾಂಡದೊಂಜಿ ಫುಡ್ ಕಾಂಡದೊಂಜಿ ಹೆಲ್ದಿ ಫುಡ್ ಒಂದು ಮಾರ್ನಿಂಗ್ ಡ್ರಿಂಕ್ ರಾತ್ರಿನೇ ಒಂದು ತೀಪು ಇಷ್ಟ ಗೊತ್ತ ಮಲ್ಲ ಇಂಪಾರ್ಟೆಂಟ್ ಕೆಲಸ ಉಂಟು నేను దుమ్ము మల్పుడిచిన కుక్కు ఖాళీ అవు ಬಿಸತಿ ಕೊಂತಾರೆ ಒಂದು ದಾಯಕಂದಿನಿ ಗೊತ್ತುಂಡ ಇತ್ತೆ ನಮ್ಮ ವೆಜ್ ಅದ ಐಕ್ ತಲ್ಲಿ ಪಾರ್ದೀಕ ತಲ್ಲಿ ಶೋಕ ಹಾಕುನ ತುನಿಯರೆ ಮಲ್ಲ ಮಲ್ಲ ಕುಕ್ಕು ತಿಕ್ಕೊಡುದು ನಿಂಚಿನ ಕುಕ್ಕೆ ಇಲ್ಲ ಕೂಡ ಐಕ್ ತಕ್ಕಾಯ್ತು ಅಂಡಿಲ ಮಲ್ಲ ಮಾರೆ ಅಂತ ಅಂಡಿ ಇತ್ತು ಮಲ್ಲ ಉಂಡು ಅಂಡಿ ಇತ್ತು ಮಲ್ಲ ಬರ್ರೆ ಬಲ್ಲಿ ಅಂಡಿ ಎಲ್ಲಿಯಪ್ಪು నేను ದಕ್ಕುಂದೆ ಇಂದು ಮೀನ್ ತಿನ್ಪುನ ಅಂಡ ನುಂಗೆಲ್ಗ ಮೀನ್ ದಾಶ್ಪುಗ ಪಾಡ್ದಲಿಂದೆ ಅಂಡಿದ ಇಂಚ ಮಾಸದೆತ್ತದು నేను ದಾದ ಒಂದು ಆಯ್ಷು ಬನ್ನಿ ಯಾನ್ ಕಾಲಿನ ದೇಟೆ ಉಂಪೆ ಅಮ್ಮ ಅಂದೆ ನಂಗೆ ಮಲ್ಪಲೇನು ಕುಕ್ಕುದ ತೊನ್ಲೇನು ಕೋಟೆ ಅರ್ಧ ಈ ಮೂಜಿ ಕುಕ್ಕಿಗೆ 45 ರೂಪಾಯಿ ಕೊಡ್ತೆ 45 ನಾನು ಜಾಸ್ತಿ ಕಾಣ್ತಿದ್ದೆ ಬೊಕ್ಕದ ಪಂಡ ಬೊಕ್ಕ ಏರೆಗ್ಲ ಬೊಚ್ಚವು ಅವಳು ನೆಲ್ಲಿ ಬಾರ್ದಿನ ಅಂಚೆನೆ ಉಂಟು ನಂತರ ಮಂಜಲ್ಲ ಒಂದು ಇದು ತಲ್ಲಿ ಆಂಡ್ ಒಂದೊಂಜಿ 2-3 ದಿನ ಆಡಲ ಒಯ್ಪೊಡು ಒಂಜಿ ವಾರಕೊಂಡ ಇಟ್ಟೆ ಹಾಕೊಂಡು ಆಡಲ ಒಂಜಿ ವಾರಕೊಂಡ ಕಾಯಿ ಮಿಂಚಿದ ಖಾರ ಪೂರ ಒಯ್ಕೊಂಡು ಮುಂಚಿಲ ಖಾರ ಉಂಡು ಕಡಕ್ ಬಾರ್ದೆ ಮಲ್ಲ ಮಲ್ಲ ಬಾರ್ದೆ ಕುಕ್ಕುದ ತಲ್ಲಿ ರೆಡಿ ಆಂಡ್ ರೆಡಿ ಆತಜಿ ರಾಗಿಲ ಬೆಚ್ಚಾದಾಂಡ್ ಕುಕ್ಕುದ ತಲ್ಲಿ ಲಾಂಡ್ ಎನ್ನ ಟ್ರೀಟ್ಮೆಂಟ್ ಲಾಂಡ್ ಇಡೀ ವ್ಲಾಗ್ ಲಾಂಡ್ ಬಾಯ್